ಹಲೋ ಫ್ರೆಂಡ್ಸ್, ಇನಿ ಫ್ರೆಂಡ್ ನಾಣ್ಯನ ಮದ್ಮೆಗೆ ಹೋಯ್ತಾ ಮಸ್ತ್ ಜನ ಇತ್ತಿರು ಮಾರೆ. ಮೆಕ್ಕಳು ನಡಟ್ಟಿ ಯಾನು ನೀನು ನಡುಕು ಸೇರ್ನಿ ದಾಬಣ್ಣಂಗ ಲೈಂಡ್ ಉಂತಾರ ಅಂತ ಅಂತ ಒಂಜಿ ಲೈಂಡ್ ಎಡಕ್ಕೆ ಸೇರ್ಬೇಕ. ಮೇಕಲು 2 ಜನ ಉಳ್ಳೇರತ್ತ ಬಬೇವಾಡ ಒಂದಿತ್ತಿರು ಎಡಕ್ಕೆ ಸೇರ್ನ ಬಂದು ఒక ಎಂಚಲ ಪೋಯಣಮ್ಮ పోయబొక్క యాన్ సెల్ఫీ వీడియో తెప్పారు. అవి సెల్ఫీ వీడియో ఎంచాడు పోతుండే మిగులుతుండేಗೆ ఇంచాడు అವು హరితాంటలు తెప్పార పోయినాయి. వర్టికల్ తెప్పార పోయినాయి. హోరిజಾಂಟಲ್ ಆಂಡು ಕಾದ ಮಲ್ಪುಂಡು ಅಟ್ರಾಸಿ ಒಂಜಿ ವೀಡಿಯೋ ಸೆಲ್ಫಿ ವೀಡಿಯೋ ತೆತ್ತೆ ಅವಳ ಬ್ಲರ್ ಇತ್ತು. ಬೊಕ್ಕ ಸ್ವಸ್ತಿ ಪಂಡಳು ಬೇಗ ಒಣಸ್ತಿಗೆ ಹೋಗಿ ಪಡ ಒಂದುಂಡು ಬಂದು ಅಂಚೆ ಬೇಗ పోయిನಿ. ವರ್ಷಿನ ಲಂಚನ ಮಣೊಂತಲ್ಲ ಮಾರೆ ಅಂಚೆ ಬೇಗ పోయిನಿ. ಮತ್ತೆ ಮೇಕಲು ವೀಡಿಯೋ ತೆಪ್ಪಾರ ಅಣ್ಣ ಕಂಚಿಂಚಿ ತಗೊಂಡು ಆಲೆಗೆ ಒಂಜಿ ಕರ್ಡ್ దాదాపు పిండకు వాళ్ళు తెలిపినట్టే బాకి యాడు బటర్ మిల్క్ తత్తు కర్డ్ మండినದ ಅಂಚ ಹಾಕಲು తెలిపుండ్రు 2 ಜನಲ್ಲ ಯಾನು ಬರ್ತಾವ ಅಂಚ ಒಂಜಿ ಐಸ್ ಕ್ರೀಮ್ ಇಲ್ಲ ಹಾಕಲ್ಲ. ಐಸ್ ಕ್ರೀಮ್ ತಿನ್ನೋದಿಲ್ಲ దాని ఎక్స్ప్రెషన్ కొరియా ఇంత వీడియో తప్పినాక ಒಂದೊಂದು ತಿನ್ನೋಳು ಜಾಸ್ತಿ ವೀಡಿಯೋರಲ್ಲಿ ಅದೇ ಮದಿಮಾಲು ನಷ್ಟದ ಹಾಯ್ ಬನ್ನಿ ಒಂಜಿ ಮದಿಮಾಲು ಅದು ಇಲ್ಲಿ ಮಾತ್ರ ಓಕೆ ಬಾಯ್ ಬನ್ನಿ ಜಾಸ್ತಿ ಅಲ ಹೊಡ್ಸಿ